ಇಂಚ ಕ್ರೇನ್ ಲಿಫ್ಟ್ ಆದಪುಂಡು. ಅಂದ ಆ ಬರ್ಡೇ ಪಾರ್ಟಿ ಮಿನಿ ಸ್ಪೆಷಲ್ ದಾಲ ಉಂಡ. ಇಂಚ ಉಂಡು ತುಲೆ ಸ್ಕೈಡಿಂಗ್ ರೆಸ್ಟೋರೆಂಟ್. ಬರ್ಡೇದ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಕಸ್ಟಮೈಸ್ ಮನ್ಪೊಲಿ. ಡೀಟೇಲ್ಸ್ ಉಂಡೆ. ಅಂದೆ, 120 ಫೀಟ್ ಮಿತ್ತು. ಇನಾಗ್ರೇಷನ್ ಬತ್ತದ ಎಂಕ್ಲೆಗ್ ಒಂಜಿ ಎಲ್ಲಿಯ ರೈಡ್ ಕೊರ್ಲೆ ಅಂದೆ. ಅಂದ ಅವನ. ಪಣಂಬೂರು ಬೀಚ್ ಹೊಸತಾಯಿನ ಸ್ಕೈ ಡೈನಿಂಗ್ ರೆಸ್ಟೋರೆಂಟ್ ತುಲೆ. ಈ ಕ್ರೇನ್ ಲಿಫ್ಟ್ ಅನ್ಪೇರು. 120 ಫೀಟ್ ಬಯರ್ ಸ್ಟಾರ್ಟ್ ಆಪುಡು. ಸ್ಕೈ ಡೈನಿಂಗ್, ಸ್ಕೈ ಡೈನಿಂಗ್ ಅದ. ಸ್ಕೈ ಡೈನಿಂಗ್ ಪಣಂಬೂರು ಬೀಚ್, ಸ್ಕೈ ಡೈನಿಂಗ್ ಪಣಂಬೂರು ಬೀಚ್. ಇತ್ತೆಲ್ಲ ಕುಲ್ದಾರೆ. ಇತ್ತೇರ್ಲ ಇಜ್ಜಾಂದು. ಇತ್ತೆ ಜಸ್ಟ್ ಇತ್ತೆ ಒಂಜಿ ರಡ್ಡ್ ಜನ ಸ್ಪೆಷಲ್ ಪಾರ್ಟಿ ಮಿನಿ ಉಂಡಾಂದಲ್ಲ, ಬರ್ಡೇ ಪಾರ್ಟಿ. ಅಂದ ಆ ಬರ್ಡೇ ಪಾರ್ಟಿ ಮಿನಿ ಸ್ಪೆಷಲ್ ದಾಲ ಉಂಡಾಂದು. ಬಯ್ಯ ಪೂರ ಫುಲ್ ಆದುಪ್ಪುಂಡು. 16 ಸೀಟ್ ಅದನ್ನು ಉಂಡು కదా. 12, 12 ಅದು ತ್ರೀ ತ್ರೀ 16 ಹೌದು. 12 ಪ್ಲಸ್ 4, 16 ಸೀಟ್. ಕುಡ್ಲದ ಸ್ಕೈ ಡೈನಿಂಗ್ ಪಣಂಬೂರು ಬೀಚ್. ಸೊ ಲಿಫ್ಟ್ ಆತಂತುಲೆ. ಇಂಚ ಕ್ರೇನ್ ಲಿಫ್ಟ್ ಆದಪುಂಡು.